ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 7/9/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಪನ ಮಧುರ ಜೋಕುಲೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಶ್ರೀಕೃಷ್ಣ ಬೊಕ್ಕ ಪರಮಾತ್ಮ ಶಿವನ ನಡುಡುಪ್ಪುನಂಚಿನ ಮಹಾನ್ ಅಂತರನು ಸ್ಪಷ್ಟ ಮಲ್ಪುಲೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗೆ ಸಂಬಂಧಪಟ್ಟಿನವು. ಪ್ರಶ್ನೆ: ಬ್ರಹ್ಮ ಬಾಬಾ ತನ್ನ ಉಲಗ್ ತಾನು ಎಂಚಿನ ಪಾತೆರೊಡು ಅರೆಗ್ ಓ ಆಶ್ಚರ್ಯ ಆದುಪ್ಪುಂಡು. ಉತ್ತರ: ಬ್ರಹ್ಮಬಾಬಾ ತನ್ ಅರ್ನ ಆತಿಗೆ ಆರು ಪಾತೆರೊಣೆರು ಎಂಚಿನ ಆಪುಂಡು ಗೊತ್ತಿಜ್ಜಿ ಗಲಿಗೆ ಗಲಿಗೆ ಶಿವಬಾಬನು ಮರೆತು ಪೋಪೆ. ಇಂಚತ್ತು ಬಾಬಾ ಏಪ ಪ್ರವೇಶ ಮಲ್ಪೆರು ಅಪಗ ನೆನಪುಪ್ಪುಂಡು. ಏಪ ಬಾಬಾ ಪಿದರ್ದು ಪೋಪೆರು ಅಪಗ ಮರತು ಪೋಪೆರು. ಅಂಡ ಯಾನಂತೂ ಅರ್ನ ಬಾಲೆ ಆದುಲ್ಲೆ ಆಂಡಲ ನೆನಪು ದಯಗ ಮರೆತು ಹೋಪುಂಡು. ಎಂಚಿನ ಎನ್ನ ನೆನಪುರ್ದೆ ಬಾಬಾ ಬರ್ಪೆರ. ಇಂಚ ಬಾಬಾ ಆರ್ನಾತಿಗೆ ಆರೆ ಪಾತೆರೊಂದು ಆಶ್ಚರ್ಯ ಮಲ್ಪೆರು. ಗೀತೆ ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಶಿವಬಾಬಾ ಕುಳಿದು ತನ್ನ ಕಳೆದು ಪೋಯಿನ ತಿರುಗದ ತಿಕ್ಕಿನ ಜೋಕುಲಿಗೆ ತೆರಿಪವರು ಗೀತೆದ ಭಗವಂತೆಯರು. ದಯಪಂಡ ಈ ಸಮಯಡು ಭಾರತದ ಅಜ್ಞಾನ ಅಂಧಕಾರ ಉಂಡು. ಇಂದೇಕು ಪನೋಡಾಪುಂಡು ಘೋರ ಅಂಧಕಾರ. ಅಜ್ಞಾನ ಅಂಧಕಾರ ಐದು ಬೊಕ್ಕ ಜ್ಞಾನದ ಬೊಲ್ಪು ಬೋಡು. ಪರಮಪಿತ ಪರಮಾತ್ಮನೇ ಮನುಷ್ಯರು ಆರು ಜ್ಞಾನದ ಸಾಗರ ಬಂದು ಉಪ್ಪುರು. ಜ್ಞಾನ ಪೂರ್ಣ ಆದುರ್ಲೆರು ಎಡ್ಡ ವಿಷಯ. ಆರು ಜ್ಞಾನದ ಸಾಗರ ಆದುರ್ಲೆರು ಅರೆರ್ದು ಎಂಚಿನ ತಿಕ್ಕುಂಡು. ಸುದ್ದೆರ್ದು ನೀರು ತಿಕ್ಕುಂಡು ಐನು ಜಿಂಜ ಒಂದು ಮೀಪೆರು. ನಿಕ್ಲೆಗ್ ಜ್ಞಾನ ಸಾಗರದ ಎಂಚಿನ ತಿಕ್ಕುಂಡು. ಒಂಜಿ ಹನಿ ಬಾಬಾ ಬತ್ತದ ಜೋಕುಲೆಗ್ ತೆರಿಪವೆರು ಯಾನು ಜ್ಞಾನ ಸಾಗರ ಆದುಲ್ಲೆ. ನಿಕ್ಲೆಗ್ ಹಣ್ಣಿನ ಕೊರ್ಪೆ ವಾ ಹಣಿ ಕೇವಲ ಪನ್ಪೆ ಯಾನ್ ನಿಕಲ್ನ ಅಪ್ಪ ಆದುಲ್ಲೆ. ನಿಕುಲು ಏನನ್ನು ನೆನಪು ಮಲ್ಪಲೆ ಈ ರೀತಿ ತೆರಿಲೆ ಎಂಕುಲು ಎಂಕಲ್ನ ಶಾಂತಿಧಾಮ ಸುಖಧಾಮಗು ಪೋಪ. ಜ್ಞಾನಸಾಗರ ಒಂಜಿ ಸೆಕೆಂಡ್ ಜೀವನ್ಮುಕ್ತಿ ವೈಕುಂಠಗು ಕಡಪೊರ್ದು ಬಿಡ್ಪೇರು. ಇಲ್ಲಲು ಕುಲ್ದಿತ್ತಿನಂಚೆನೆ ದಿವ್ಯ ದೃಷ್ಟಿನ ಕೊರ್ದು ಬಿಡ್ಪೇರು. ಮನುಷ್ಯರಂತೂ ಒರಿ ನನ್ನೊರೆಗ ಎದುರುಗು ದೃಷ್ಟಿ ಕೊರ್ಪೇರು. ಬಾಬಾ ಇಲ್ಲಲು ಕುಲ್ದಿತ್ತಿನಂಚೆನೆ ಸಾಕ್ಷಾತ್ಕಾರ ಮಲ್ಪವೇರು. ಒಂಜಿ ಹನಿ ತಿಕ್ಕು ನಿರ್ದವರ ನಿಕುಲು ಮುಲ್ಪೊರ್ದು ಪಿದರ್ದು ಪೋದು ಬಿಡ್ಪಾರು. ಮುಲ್ಪ ಕುಲ್ದಿತ್ತಿನಂಚೆನೆ ನಿಕುಲು ವೈಕುಂಠಗು ಪೋದು ಬಿಡ್ಪಾರು. ಇತ್ತೆ ಬಾಬಾ ಕುಲ್ದು ತೆರಿಪೇರು ಗೀತೆದ ಭಗವಂತೆಯರಾದರ್ಲು. ಆರಾದುಲ್ಲೆರು ಜ್ಞಾನದ ಸಾಗರ ನಿರಾಕಾರ ಮನುಷ್ಯರಂತೂ ಶ್ರೀಕೃಷ್ಣಗಾದು ಪನ್ಪೇರು. ಇತ್ತೆ ನಿಕುಲು ತೆರಿಪೋಡಾಪುಂಡು ಶ್ರೀಕೃಷ್ಣನು ಜ್ಞಾನನು ಪಂತಿಜೆ ಸುರುಸುರುಕ್ಕು ಪನ್ಪೇರು. ಕೃಷ್ಣನ ಅಪ್ಪೆಯ ಗರ್ಭೋರ್ದು ಜನ್ಮದೇ ತೊಂದಲು ಬಂದು ಕಂಸಪುರಿ ಇತ್ತುಂಡು ಐದು ಬೊಕ್ಕ ಆಕಾಶವಾಣಿ ಪಂಡು ಏ ಕಂಸ ನಿನನು ಕೆರುಪುನೆ ಬೈದೆ ಇನ್ನೇನಂತೂ ತೆರಿದ್ದುಪ್ಪರು. ಮಾತೆರ್ಲ ಅಸುರರಾದುಲ್ಲೆರು. ಕಂಸ ಜರಸಂಧ ಅಸುರರ್ನ ಬಕಾಸುರ ಮಾತ ಪಾಪಾತ್ಮಲು ವಿನಾಶ ಮಲ್ಪೆರೆಗಾದು ಆಕಲ್ನ ಜನ್ಮನು ತೊಚ್ಪವೇರು. ಆಯ್ನೆರ್ದವರ ಶ್ರೀಕೃಷ್ಣನ ಜನ್ಮ ಪಡೆ ಆಯಂತು ಎಲ್ಲಿ ಆದುಲ್ಲೆ ಆಯ್ದವರ ಜ್ಞಾನ ಏಪ ಕುರಿಯರು. ಆಯರನಂತೂ ಪೆಟ್ಟುದ ಮೈದಾನದ ಕೃಷ್ಣನ ವಿಶ್ವರೂಪ ತೊಚ್ಪವೇರು. ಎಲ್ಲಿಯಾದಂತೂ ತೊಚ್ಪವಜೇರು. ಅಂಚನೆ ಕೃಷ್ಣ ಜಯಂತಿ ಬೊಕ್ಕ ಗೀತಾ ಜಯಂತಿ ತೊಚ್ಪವೇರು. ಒಂದು ಸಮಯದ ಬೊಕ್ಕ ಏಪ ಅರೆನ್ ಮಲ್ಲಾಪೆರು ಅಪಗ ಜ್ಞಾನ ಕೊರ್ದುಪ್ಪೋಡು ಇಂದೇನು ತೊಚಿಪವೇರು. ಜನ್ಮ ಪಡೆಯರು ಸಮಯನು ಪಕ್ಕ ತೊಚಿಪವೇರು. ರಾತ್ರಿದ ಸಮಯ ಮುಲ್ಪನಿಕಲು ತೂಪರು ಶಿವಬಾಬನ ಪದ ರಾಣಿಯಾದುಲ್ಲೆರು. ಏರೆಗ್ಲ ತೆರಿದಿಜಿ ಏಪ ಪ್ರವೇಶ ಅಂಡು ಪಂಡು ಶಿವಬಾಬಾ ಅಂತೂ ಬಾಲೆ ಆದಿಜ್ಜಂಡು. ವೃದ್ಧ ವಾನಪ್ರಸ್ಥ ಅವಸ್ಥೆಡು ಬೈದೇರು ಏಪ ಬತ್ತೆರು. ಆರ್ನ ತಾರೀಕು ಇಜ್ಜಿ ಕೃಷ್ಣನಂತೂ ತಿಥಿ ತಾರೀಕು ಉಂಡು ಬೊಕ್ಕ ಆರು ಗರ್ಭೋರ್ದು ಜನ್ಮ ಪಡೆಪೇರು. ಅಕಲು ಗರ್ಭೋರ್ದು ಜನ್ಮ ಪಡೆಪೇರು. ಈ ಶಿವಬಾಬಾ ಅಂತೂ ಜ್ಞಾನಸಾಗರ ಆದುಲ್ಲೆರು. ಆರು ಎಲ್ಲಿ ಆದು ಪೋಡಿತ್ತನು ಕೂಡ ಮಲ್ಲಾದು ಜ್ಞಾನ ತೆರಿಪವನಂಚ ಕೃಷ್ಣ ಅಂತೂ ಮನುಷ್ಯ ಆದಿತ್ಯರು. ಮನುಷ್ಯನು ಜ್ಞಾನ ಸಾಗರ ಪನ್ಪುಜೇರು. ಆರ್ನ ಜನ್ಮ ಅಂತೂ ಸ್ವರ್ಗೋಡಾಪುಂಡು. ಆರು ಏರೆಗ್ಲ ರಾಜಯೋಗ ಕಲ್ಪೆರ ಸಾಧ್ಯ ಇಜ್ಜಿ ದಯಪಂಡ ಖುದ್ದು ಆರೇ ರಾಜ ಆದುಲ್ಲೆರು. ಸರಿಯಾದ ನಿಕುಲು ತೆರಿದರು. ನಿರಾಕಾರ ಬಾಬನೆ ಬತ್ತದು ರಾಜಯೋಗ ಕಲ್ಪವೆರು. ಪತಿತೆರೆನು ಪಾವನ ರಾಜರನ ರಾಜರಾದ ಮಲ್ಪೆರು.
ಆ ಮಿತವಾಯಿನ ರಾತ್ರಿ ಬೊಕ್ಕ ದಿನ ಅಂಚೆನೆ ಈ ಬೇಹದ್ದದ ರಾತ್ರಿ ಬೊಕ್ಕ ದಿನದ ಅರ್ಥದ ವ್ಯತ್ಯಾಸ ಉಂಡು. ಇಂದು ಅದೊಂದು ಸಂಗಮ ಏಪ ಬ್ರಹ್ಮನ ರಾತ್ರಿ ಪೂರ್ಣ ಅದು ಬ್ರಹ್ಮನ ಪಗೆಲ್ ಶುರುವಾಪುಂಡು. ಇಂದು ಅದೊಂದು ಬೇಹದ್ದದ ರಾತ್ರಿ. ಅಜ್ಞಾನ ಅಂಧಕಾರ ಸತ್ಯರ ಇಗೊಟ್ಟು ಉಪ್ಪುನಿ ಬೊಲ್ಪು ಆ ರಾತ್ರಿದ ಪಾತಿರತ್ತು ಆರಂತೂ ಕೃಷ್ಣನ ಜನ್ಮನು ರಾತ್ರಿಡು ಆಚರಣೆ ಮಲ್ಪರು ಪಂಡ ಅಕುಲಂತೂ ಕೃಷ್ಣನ ಜನ್ಮನು ರಾತ್ರಿಡು ಆಚರಣೆ ಮಲ್ಪರು. ಅವು ಆಂಡು ಮಿತವಾಯಿನ ಪಾತೆರ ಇಂದು ಆದುಂಡು ಬೇಹದ್ದಿನದು. ಬಾಬಾ ಪನ್ಪೆರು ಯಾನ್ ಬರ್ಪೆ ಎಂಕಾದು ಒವ್ವೆ ತಿಥಿ ತಾರೀಕು ಇಜ್ಜಿ ಕೃಷ್ಣೆ ರಾಮ ಮಕುಲು ಮಾತ ತಿಥಿ ತಾರೀಕು ಉಂಡು ಮುಖ್ಯವಾದ ಪುನನೆ ರಡ್ಡು. ಇತ್ತೆ ಕೃಷ್ಣ ಜಯಂತಿ ಬರ್ಪುಂಡತೆ ಅಕ್ಲೆಗೆ ತೆರಿಪೋಡು ಕೃಷ್ಣ ಅಂತೂ ಎಲ್ಲೆ ಬಾಲೆಯಾದುಲ್ಲೆ ಬ್ರಹ್ಮನ ರಾತ್ರಿ ಬೊಕ್ಕ ಪಗೇಲಿ ಪನ್ಪುನ ಗಾಯನ ಉಂಡು. ಬ್ರಹ್ಮನ ದಿನ ಬೊಕ್ಕ ಕೃಷ್ಣ ಬೊಕ್ಕ ಬ್ರಹ್ಮನ ರಾತ್ರಿ ಬ್ರಹ್ಮ ಆದುಲ್ಲೆರು. ಬ್ರಹ್ಮನೆ 5 ಬೊಕ್ಕ ಕೃಷ್ಣ ಆಪಿರು. ಕೃಷ್ಣನ ರಾತ್ರಿ ಅತ್ತಂಡ ಕೃಷ್ಣನ ದಿನ ಪಂದು ಪನದ ಅಪ್ಪುಜಿ ಅಕುಲು ತೆರಿವೇರು ಕೃಷ್ಣ ಭಗವಂತ ಆದುಲ್ಲೆರು ಪಂಡು ಅಕುಲು ಹಾಜೂರು ಆದುಲ್ಲೆರು. ಅಕಲೆಗ್ ಇಂದೆತ್ತ ಮಿತ್ತು ಸಹ ತೆರಿಪಲೆ ನಿಖಲ್ನ ಆದುಂಡು ಶಿವ ಜಯಂತಿ ಅತ್ತಂಡು ಶಿವರಾತ್ರಿ ಪಂದ ಆದುಂಡು ಪನ್ಲೆ ಶಿವ ಜಯಂತಿ ಪಂದು ಪನ್ಪನ ಸರಿಯಾದುಂಡು ಇಂದೇನು ಸಹ ತೆರಿಪವಡಿತ್ತನು. ಆರು ಗರ್ಭೋಡಂತೂ ಬರ್ಪುಜಿರು ಸಾಧಾರಣ ಶರೀರೋಡು ಬರ್ಪೇರು. ಕೃಷ್ಣನದಂತೂ ಎನ್ಮ ಪೀಳಿಗೆ ನಡಪುಂಡು ಎಲ್ಲಿರ್ದು ಅರೆನು ಮೋಹನ ಅತ್ತಂಡ ಕೃಷ್ಣ ಪಂದು ಲೆಪ್ಪರು ಎಂಚ ಪ್ರಿನ್ಸ್ ಆಫ್ ವೇಲ್ಸ್ ಉಲ್ಲೆರು ಅವೇ ರೀತಿ ಸುರುಸುರುಕು ಗದ್ದುಗೆ ಇಂದ್ರಪ್ರಸ್ಥದ ಪ್ರಿನ್ಸ್ ಆಫ್ ಇಂದ್ರಪ್ರಸ್ಥ 5 ಬೊಕ್ಕ ಪ್ರಿನ್ಸ್ ಇರ್ದು ಕಿಂಗ್ ಆಪೇರು. ಕೃಷ್ಣ ಅಕ್ಷರ ಮಾತ ಮಹಾರಾಜ ಪನ್ಪುನ ಪುದರ್ದೆ ಲೆಪ್ಪೊಡಪುನು. ಶ್ರೀ ಲಕ್ಷ್ಮೀನಾರಾಯಣರಿಗೆ ಮಹಾರಾಜ ಮಹಾರಾಣಿ ಎಂದು ಪನ್ಪೇರು. ಕಿಂಗ್ ಪನ್ಪುನ ಅಕ್ಷರ ಆಂಗ್ಲ ಭಾಷೆದ ಆದುಂಡು. ಅಸಲಿ ಪುದರು ಮಹಾರಾಜ ಮಹಾರಾಣಿ ಆದುಂಡು. ಇಂಚ ಮಾತ ನಾರಾಯಣ ಜ್ಞಾನ ಕೊಡ್ತೇರು. ಸ್ವಯಂವರದ ಬೊಕ್ಕ ಶ್ರೀಕೃಷ್ಣ ಶ್ರೀನಾರಾಯಣ ಆಪೇರು. ಇತ್ತೆ ಈ ಜ್ಞಾನಸಾಗರ ಶಿವನ ಪುದರಂತೂ ಬದಲಾಪುನನೇ ಇಜ್ಜಿ ಒಂಜೆ ಪುದರುಪ್ಪುಂಡು ಆರ್ನ ರಥ ಅಂತೂ ಮಲ್ಲಾದುಂಡು ಬತ್ತಿನ ತಕ್ಷಣ ಜ್ಞಾನ ತೆರಿಪವನೇನು ಶುರು ಮಲ್ಪೇರು. ಬೇರಂತೂ ಎಂಚಿನಲ್ಲ ತೆರಿದಿಜ್ಜಿರು ತೆರಿಪವಡಾಪುಂಡು ಮೆರಡ ಬೈದೇರು ಬಂದು ಏರು ಸಾಕ್ಷಾತ್ಕರಣ ಮಲ್ಪೇರು ಜ್ಞಾನನು ಕೊಡ್ತೇರು. ಈ ಸಾಕ್ಷಾತ್ಕಾರದ ರಹಸ್ಯ ಅತ್ತಂಡ ಈ ಜ್ಞಾನ ಸುರುಟು ತೆರಿಪವಜೇರು ಬಾಬಾ ತಮ್ಮ ಅನುಭವನು ಪನ್ಪೇರು. ಸುರುಟು ಯಾನ್ ಬನಾರಸ್ಗೆ ಪೋತೆ ಅಪಗ ಗೋಡೆದ ಮಿತ್ತು ಗೋಲಾಕಾರದ ಅಂಚನೆ ಇತರ ಚಿತ್ರನು ಬರೆಯೊಂದಿತ್ತೆ ಬುದ್ಧಿಗೆ ಎಂಚಿನ ತೆರೆಯೊಂದಿಜ್ಜನು ಇಂದು ಎಂಚಿನ ದೇಪಂಡ ಬೆರಂತು ಎಲ್ಲಿಯ ಬಾಲ್ಯದ ಅಂಚೆ ಅದು ಬಿಡ್ತೇರು ಹೊಸ ಜನ್ಮ ಪಡೆತರತ್ತೆ ಪನ್ಪೆರತ್ತೆ ಬಾಬಾ ಯಾನ್ ಎನ್ಮ 10 ತಿಂಗಳದ ನೀರಿನ ಬಾಲೆ ಅದುಲ್ಲ ಐನಿರ್ದವರ ಯಾನ್ಲ ಸಹ ಬಾಲೆ ಅದುಲ್ಲ ಐನಿರ್ದವರ ಸುರುಕು ಎಂಚಿನಲ್ಲ ತೆರೆಯೊಂದಿಜ್ಜನು. ಅಪಗದ ಜ್ಞಾನದ ಪಾತೆರಳು ಬೇತೆನೆ ಇತ್ತನು ಮಾತ ಗೋಜಲು ಎಂಚೆಂಚಿನ ಕುಳ್ದು ತೆತೊಂದಿತ್ತೇರು. ಇತ್ತೆಂತು ಕಲ್ತೊಂದು ಏತು ವರ್ಷಾಂಡು ಇತ್ತೆ ಬಾಬನ ಪಾತೆರಳು ತೆರಿಯೊಂದು ಬರಪುಂಡು. ಜೋಕುಲು ಕೃಷ್ಣ ಜಯಂತಿದ ಬಗ್ಗೆ ತೆರಿಪದು ಕೊರಡಾಪುಂಡು. ಚಿತ್ರ ಅಂತೂ ಸರಿಯಾದುಂಡು. ಬ್ರಕ್ಷದು ಬ್ರಹ್ಮನ ಚಿತ್ರಲ ಉಂಡು. ಬೆನ್ನೆನು ಮೆರು ದೆತೊಂದು ಬುಡ್ಪೇರು ವಿಶ್ವದ ಮಾಲೀಕತನದ ಬೆನ್ನೆಯಾದುಂಡು. ಕೃಷ್ಣ ಸತ್ಯಯುಗತ ಪ್ರಾಲಬ್ಧ ದೇತೊಂದು ಬೈದೇರು. ಶ್ರೀಕೃಷ್ಣ ಆದುಲ್ಲೇರು ಸತ್ಯಯುಗತ ಸುರುತ ರಾಜಕುಮಾರ 5 ಬೊಕ್ಕ ಮಸ್ತ್ ಜೋಕ್ಲು ರಾಜಕುಮಾರರಾದುಲ್ಲೇರು. ಇಂದು ಆದುಂಡಾರ್ನ ಪ್ರಾಲಬ್ಧ ಓ ಕಲಿಯುಗದಂತೂ ಇತ್ತೇ ಇಜ್ಜಿ ಮೊಕ್ಲೆಗೆ ಸತ್ಯಯುಗತ ಪ್ರಾಲಬ್ಧ ಏರು ಮಲ್ತಿರು ಗಾಯನ ಮಲ್ಪೊಡತ್ತೆ. ಜ್ಞಾನ ಸೂರ್ಯ ಪ್ರಕಟ ಇಂದಕನೆ ಅಜ್ಞಾನ ಅಂಧಕಾರ ವಿನಾಶ ಜ್ಞಾನ ಸಾಗರ ಅಂತೂ ಶಿವಬಾಬಾದುಲ್ಲೇರು. 6 ಬೈದೇರು ಬೊಕ್ಕ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೇರು ವ್ಯತ್ಯಾಸ ತೆರಿಪೋಡು. ಕೃಷ್ಣ ಎಂಚ ಗೀತೆಯನ್ನು ತೆರಿಪೇರು ಸಾಧ್ಯ. ಆರಂತೂ ಬಾಲೆಯಾದುಲ್ಲೇರು ಗರ್ಭೊರ್ದು ಬೈದೇರು ತೊಜಿಪವೇರು. 6 ಕಂಸ ಜರಾಸಂಧ ಇಂಚಿನ ಉಲ್ಲೇರು ಅಂಡ ಅಲ್ಪ ಅಸುರರಂತೂ ಪೆರೆ ಸಾಧ್ಯಜ್ಜಿ. ಅಸುರೇರು ಬೊಕ್ಕ ದೇವತೆಲ್ನ ಯುದ್ಧ ತೊಜಿಪವೇರು ಐನೆಡ್ದವರ ಖಂಡಿತವಾದ ಅಸುರೇರು ಕಲಿಯುಗತ ಅಂತ್ಯಡುಪ್ಪೇರು. ದೇವತೆಲ್ನ ಸತ್ಯಯುಗತ ಆದಿರುಪ್ಪೇರು. 2 ಜನತ ಯುದ್ಧ ಅಂತೂ ನಡತಿಜ್ಜಿ. ಮಹಾಭಾರತ ಯುದ್ಧ ಸರಿಯಾದುಂಡು. ದೇವತೆಲಂತೂ ಮುಲ್ಪ ಉಪ್ಪೆರೆ ಸಾಧ್ಯಜ್ಜಿ. ಅಸುರೇರಿಗೆ ಅಸುರೇರ್ನ ಜೊತೆ ಯುದ್ಧ ಆಂಡು ಮುಸಲ್ಮಾನರ್ನ ರಾಜ್ಯನ ತೂಪೇರು. ಯಾದವೇರು ಕೌರವೇರು ಪಾಂಡವರು ಸಹ ಸರಿಯಾದುಲ್ಲೇರು. ಪಾಂಡವರಾದುಲ್ಲೇರು ಅಹಿಂಸಕರು ಯೋಗ ಬಲ ಎತ್ತಿನಕುಲು ಇಜ್ಜಿ ಮುಲ್ಪಂತೂ ನೆತ್ತೆರ್ದ ನದಿಕುಲು ಹರಿಯೊಂದುಂಡು. ವೈರೊತ್ತ ಉಪ್ಪುಂಡತ್ತೆ ವಿಭಜನೆದ ಸಮಯಡು ಮಸ್ತ್ ನೆತ್ತೆರ್ದ ಸುದೆ ಹರಿಯುಂಡತ್ತೆ.
ಸಹೋದರ ನಡುವೆ ಲಡೈ ನಡಪುಂಡು ಸಹೋದರ ಆದುಲ್ಲೆರತ್ತೆ ಲಡೈ ಅಕಲ್ನ ನಡುಟು ನಡಪುಂಡು ಇಜ್ಜಂದೆ ಪೋಂಡ ನೆತ್ತೆರ್ದ ಸುದೆ ಇಂಚ ಹರಿಯುಂಡು ಮೂಲಂತೂ ಒರಿ ನನೋರಿನ ಕೊಳ್ಳೆ ಮಲ್ಪೆರು ಕತ್ತಿಲು ಮೆನ್ಕೊಂದುಪ್ಪುಂಡು ಅಪಗ ನೆತ್ತೆರ್ದ ಪಂಡ ಕತ್ತಿಲು ಲಡೆ ಮಲ್ತೊಂದುಪ್ಪುಂಡು ಅಪಗ ನೆತ್ತೆರ್ದ ಸುದೆ ಹರಿಯುಂಡು ಬೊಕ್ಕ ಇಂದುವಾದುಂಡು ಸಂಗಮೇಗತ್ತ ಸಮಯ ನೆತ್ತೆರ್ದ ನದಿತ್ತ ಐದು ಬೊಕ್ಕ ತುಪ್ಪದ ನದಿಕುಲು ಹರಿಯುಂಡು ಕೃಷ್ಣನ ಎಲ್ಲಿಯ ರಾಜಕುಮಾರನಾದುಲ್ಲೆ ಐದವರ ಕುಲ್ದು ఆయన ನಿಂದನೆನು ಮಲ್ತುದೆರು ಅರೆನಂತು ಜ್ಞಾನ ಸಾಗರ ಪಂದು ಪನಡಾಪುಜಿ ದೇವತೆಲ್ಲ ಮಹಿಮೆದ ಗಾಯನನ್ನು ಮಲ್ಪೊಡಾಪುಂಡು ಸರ್ವಗುಣ ಸಂಪನ್ನ ಮರ್ಯಾದ ಪುರುಷೋತ್ತಮ ಈ ಮಹಿಮೆಲು ಎಲ್ಯದಾದು ಪೆರ ಸಾಧ್ಯಜ್ಜಿ ಮಹಿಮೆ ಏಪಲ ರಾಜರಾಣಿಯರ್ ನಾವು ನಡಪುಂಡು ಅಂಡ ಅಕಲು ಲಕ್ಷ್ಮೀನಾರಾಯಣರು ಸತ್ಯಯುಗೊಟ್ಟು ಕುಡ ಕೃಷ್ಣನ ದ್ವಾಪರಡ್ಡು ದೇತೊಂದು ಪೋತಿರು ಏತು ಮಲ್ಲ ತಪ್ಪು ಮಲ್ತುದಿರು ಲಕ್ಷ್ಮೀನಾರಾಯಣರ ಬಾಲ್ಯದ ಕಥೆಯನ್ನು ಸಹ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ ರಾಮ ಸೀತೆಯರಿಗಲು ಸಹ ಎಂಚಿನ ಆಂಡಲ ಒಂಜೇನು ಪನ್ಪೇರು ಕೃಷ್ಣಗಲ ಸಹ ಉಲ್ಟಾ ಸುಲ್ಟಾ ಪಾತೆರನ್ನು ತೆರಿಪೋರು ಎಂಚಿನ ಆಂಡಲ ಸರಿಯಾಯಿನ ಕಥೆಗಳ ಆಂಡಲ ತೆರಿಪಲೆ ಲಕ್ಷ್ಮೀನಾರಾಯಣರಂತೂ ಮಹಿಮೆಯನ್ನು ಗಾಯನ ಮಲ್ಪೇರು ಸರ್ವಗುಣ ಸಂಪನ್ನ ಮರ್ಯಾದ ಪುರುಷೋತ್ತಮ ಅಹಿಂಸಾ ಪರಮೋಧರ್ಮಿ ಎಡ್ಡ ವಿಷಯ ಅಕ್ಲೆಗ್ ರಾಜ್ಯನು ಏರು ಕುರಿಯರು ಮನುಷ್ಯರನ್ನ ಪುದರು ಕೇಂದ್ರ ತಬ್ಬಿಬ್ಬಾಪೇರು ಲಕ್ಷ್ಮೀನಾರಾಯಣ ಬಂದು ಪನ್ಪುನಿರ್ದವರ ನಿಕುಲು ಸತ್ಯ ಯುಗಕ್ಕೂ ಪೋದು ಬಿಡ್ಪರು ಇಂದು ಅದೊಂದು ನರದು ನಾರಾಯಣಪ್ಪನ ಕಥೆ ಕೃಷ್ಣಾಪನ ಕಥೆ ಪಂದು ಪನೋಡಾಪುಜಿ ಇಂದೆಕ್ ಸತ್ಯನಾರಾಯಣ ಕಥೆ ಪಂದು ಪನೋಡಾಪುಂಡು ಸತ್ಯ ಕೃಷ್ಣನ ಕಥೆ ಪಂದು ಪನೋಡಾಪುಜಿ ಸತ್ಯ ಬಾಬಾ ಜ್ಞಾನಸಾಗರ ಈ ಕಥೆನು ಪನ್ಪೆರು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಕಥೆಯಾದುಂಡು ಐಟು ಶ್ರೀ ಲಕ್ಷ್ಮೀನಾರಾಯಣರ ಕಥೆಲ್ಲ ಸಹ ಬತ್ತು ಬಿಡ್ಪುಂಡು ಅಕಲ್ನ 84 ಜನ್ಮದ ಕಥೆಯನ್ನು ತೋಚಿಪವೇರು ಶ್ರೀನಾರಾಯಣನ ಕಥೆ ಇರ್ದು ದೋಣಿ ಪಾರಾದು ಬಿಡ್ಪುಂಡು ಸರಿಯಾದ ಬಾಬಾ ಕುಳ್ದು ಜೋಕ್ಲೆಗ್ ನರಡ್ದು ನಾರಾಯಣಪ್ಪನ ಸತ್ಯವಾಯಿನ ಕಥೆ ಪನ್ಪೇರು ಶ್ರೀನಾರಾಯಣ ಅಂತೂ ಮಲ್ಲಾದುಲ್ಲೆರತ್ತೆ ಸ್ವಯಂವರದ್ದು ಸುರುಕು ಏರಾದುಲ್ಲೇರು ಎಂಚಿನ ಲಕ್ಷ್ಮೀನಾರಾಯಣ ಪನ್ಪುನ ಪುದರಿ ಇತ್ತಂಡ ಅತ್ತು ಬೇತೆ ಎಂಚಿನ ಆಂಡಲ ಪುದರಿತ್ತಂಡೆ ಅಂದು ರಾಧೆ ಕೃಷ್ಣ ಅಕಲ ಸ್ವಯಂವರದ ಬೊಕ್ಕ ಲಕ್ಷ್ಮೀನಾರಾಯಣ ಪಂದು ಪುದರ್ದಿಪ್ಪೇರು ಬಾಬಾ ಈ ರೀತಿ ಪ್ರಬಂಧ ಕೊರೊಂದುಪ್ಪೇರು ಐದು ಬೊಕ್ಕ ನಿಕುಲು ವಿಚಾರ ಸಾಗರ ಮಂತನ ಮಲ್ಪೊಡಾಪುಂಡು ಇಂದು ಸುರುತ್ತ ನಂಬರ್ 1 ತಪ್ಪಾದುಂಡು ನಿಕುಲು ತೆರಿದುಪ್ಪರು ಇತ್ತೆ ಕಲಿಯುಗ ಉಂಡು ಯಾದವರು ಕೌರವರು ಪಾಂಡವರು ಉಳ್ಳೆರು ಕಲಿಯುಗದ ಸಮಯಲ ಸಹ ಉಂಡು ಕಲಿಯುಗದ್ದು ಬೊಕ್ಕ ಖಂಡಿತ ಸತ್ಯೋಗ ಆಪುಂಡು ಬಾಬಾ ಪನ್ಪೇರು ಯಾನು ಗೈಡ್ ಅದು ಬೈದೆ ರಾವಣನ ಮುಷ್ಟಿರ್ದು ಬುಡ್ಪ ಒಂದು ವಾಪಸ್ ಲೆತೊಂದು ಪೋಯರೆ ಆತ್ಮಲನೆ ಲೆತೊಂದು ಪೋಪೆ ಆತ್ಮ ಪರಮಾತ್ಮ ಮಸ್ತ್ ಕಾಲೋರ್ದು ಬೇತೆ ಉಳ್ಳಿರು ಪನ್ಪುನ ಗಾಯನಲ ಸಹ ಉಂಡು ಇಂಚತ್ತು ಕೃಷ್ಣ ಮಸ್ತ್ ಕಾಲದ ಬೇತೆ ಉಳ್ಳಿರು ಪಂಡು ಮಹಿಮೆ ಸಹ ಆ ನಿರಾಕರಣನೇ ಆದುಂಡು ಏಪ ಸದ್ಗುರು ತಿಕ್ಕಿರು ದಲ್ಲಾಳಿದ ರೂಪೊಡು ಮಿಲನ ಮಲ್ತದು ಪೊರ್ಲೈನ ಮೇಲ ಮಲ್ಪಿರು ಸತ್ಯ ಪರಂಪಿತ ಪರಮಾತ್ಮ ದಲ್ಲಾಳಿದ ರೂಪೊಡು ತಿಕ್ಕಿರು ವ್ಯವಹಾರ ದಲ್ಲಾಳಿದ ಮೂಲ ಕಾಪುಂಡು ಮುಲ್ಪಲ ಸಹ ನಿಶ್ಚಿತಾರ್ಥ ಆಪುಂಡು ಆತ್ಮ ಬೊಕ್ಕ ಪರಮಾತ್ಮ ಬೇತೆ ಉಳ್ಳಿರು ಪರಮಾತ್ಮ ಆದುಲ್ಲೇರು ನಿರಾಕಾರ ಆರು ಬತ್ತದು ಬೆರಡ ಪ್ರವೇಶ ಮಲ್ತದು ನಿಖಲ್ನ ಜೊತೆ ನಿಶ್ಚಿತಾರ್ಥ ಮಲ್ಪಿರು ಖುದ್ದು ದಲ್ಲಾಳಿ ಆದುಲ್ಲೇರು ಪನ್ಪೆರು ಪರಂಪಿತ ಪರಮಾತ್ಮ ಏನನ್ನು ನೆನಪು ಮಲ್ಪಲೆ ಪಂದು ಈ ಶರೀರಡು ಕುಲ್ದು ತೆರಿಪೋಯರು ಏನನ್ನೋರಿಯನ್ನು ನೆನಪು ಮಲ್ಪಲೆ ಮಮೆ ಕಮ್ ಯಾದ್ ಕರೋ ಯಾನು ನಿಕ್ಲೆನು ಮಾಯ ರಾವಣರ್ದು ಮುಕ್ತ ಮಲ್ತದು ಜೊತೆಟಲೆ ತಂದು ಪೋಪೆ ಐದು ಬೊಕ್ಕ ನಿಕ್ಲಿಗೆ ರಾಜ್ಯ ಭಾಗ್ಯ ಕೊಡ್ದು ಯಾನ್ ನಿರ್ವಾಣದ ಹಾಮಡು ಕುಲ್ದು ಬಿಡುಪೆ ಕೃಷ್ಣನ ಈ ರೀತಿ ಪಂಡ್ರೆ ಸಾಧ್ಯಜ್ಜಿ ಬೇರಾದುಲ್ಲಿರು ಆತ್ಮ ಬೊಕ್ಕ ಪರಮಾತ್ಮ ಕೃಷ್ಣ ಅಂತೂ ಎಲ್ಲೆ ಬಾಲೆ ಆದುಲ್ಲೆ ತೆರಿಪದು ಕೊರ್ರೆ ಪಾತ್ರ ಅಂತೂ ಮಸ್ತ್ ಉಂಡು ಆಯ್ನಿರ್ದವರ ಬಾಬಾ ವಿವರ ಮಲ್ಪೇರು ಎಂಚ ಬೇರಡ ಪ್ರವೇಶ ಆಂಡು ಐದು ಬೊಕ್ಕ ತೆರಿಪೇರೆ ಶುರು ಮಲ್ಪೇರು ಯಾನು ಗುರುಕುಲಿಗೆ ರಾಜಾಪೆ ವಿಷ್ಣುನ ಸಾಕ್ಷಾತ್ಕರಳ ಸಹ ಆಂಡು ಬೊಕ್ಕ ಮನಸ್ಸಿಗೆ ಮಸ್ತ್ ಖುಷಿಲ ಆಂಡು ಐದು ಬೊಕ್ಕ ವಿನಾಶದ ಸಾಕ್ಷಾತ್ಕರಳ ಆಂಡು ಆಂಡಲ ಈತು ತಿಳುವಳಿಕೆ ಬೈಜಿ ಇತ್ತೆ ತಿಳುವಳಿಕೆ ಬೈದನು ಬಾಬನೇ ಈ ಸಾಕ್ಷಾತ್ಕಾರ ಮಲ್ಪೇರು ಈ ನರಳದ ನಾರಾಯಣಪ್ಪ ಆಂಡಲ ಆ ಸಮಯಡು ಈತು ತಿಳುವಳಿಕೆ ಇಜ್ಜಂಡು ಎಂಚ ಬಾಬಾ ರಾತ್ರಿ ತೀರ್ಪೊಂದಿತ್ತೇರು ಎಂಚನು ದಾದಾದುಪ್ಪುಂಡು ಗೊತ್ತಿಜ್ಜಿ ಶಿವಬಾಬಾನು ನೆನಪು ಮಲ್ಪುನೆನ್ನು ಮರೆತು ಹೋಗ್ಪುಂಡು ಇಂಚತ್ತು ಬಾಬಾ ಏಪ ಪ್ರವೇಶ ಮಲ್ಪೇರು ಅಪಗ ತೆರಿಪವೆ ಬಾಬಾ ವೈದ್ಯರು ನೆನಪುಪ್ಪುಂಡು ಬಾಬಾ ಪಿದಾರ್ದು ಪೋನಾಗ ಮರೆತು ಹೋಗ್ಪುಂಡು ಪಾಯಿಂಟ್ಸ್ಲು ಪನ್ನಾಗ ಫೀಲ್ ಆಪುಂಡು ಬೇಹದ್ದದ ಬಾಬಾ ಬತ್ತದು ತೆರಿಪೋಯರು ಅಂಡ ಯಾನು ಖುದ್ದು ಮರೆತು ಹೋಪೆ ಎನ್ನ ನೆನಪುಡ್ದೆ ಬಾಬಾ ಬರ್ಪೇರು ಈ ರೀತಿ ಪಂಡ ಯಾನು ಗಳಿಗೆ ನೆನಪು ಮಲ್ಪೆ ಅಂಚೆನೆ ಬತ್ತಂಡ ಹಿಂದೆಟ್ಟು ಮಾತೆನ ಕಲ್ಯಾಣ ಉಂಡು ನೆನಪೇ ಮುಖ್ಯವಾದ ಉಡುಪುನು ಬರಂದೆಪ್ಪಡು ಬಾಬನು
ಖಂಡಿತ ನೆನಪು ಮಲ್ಪಡು. ಬಾಬಾ ತೆರಿಪರು ಗೀತಾ ಜಯಂತಿ 5 ಬೊಕ್ಕ ಆಪುಂಡು. ಕೃಷ್ಣ ಜಯಂತಿ ಸುರುಕು ಶಿವ ಜಯಂತಿ 5 ಬೊಕ್ಕ ಗೀತಾ ಜಯಂತಿ 5 ಬೊಕ್ಕ ಕೃಷ್ಣ ಜಯಂತಿ. ಶಿವ ಅಂತೂ ಮಲ್ಲಾದುಲ್ಲೆರು ತಟ್ಟನೆ ಬತ್ತೆರು ಬೊಕ್ಕ ಗೀತೆ ಪಂಡೆರು ಎಲ್ಲಿ ಅಂತೂ ಅತ್ತು. ಈ ಪಾತೆರದ ಮಿತ್ತು ವಿಚಾರ ಸಾಗರ ಮಂಥನ ಮಲ್ಪುನ ಅವಶ್ಯಕತೆ ಉಂಡು. ಎಂಕುಲು ಎಂಚ ತೆರಿಪದು ಪನ್ಪುನಿ ಪಂದು ಸುರುಕು ಯೋಚನೆ ಮಲ್ಪುಲೆ. ಶಿವ ಪಂದು ಏರಿಗು ಪನ್ಪುನಿ, ಏರ್ನ ರಾತ್ರಿ ಆಚರಣೆ ಮಲ್ಪುನಿ. ಸತ್ಯ ಯುಗವಾದುಂಡು ಶ್ರೀಕೃಷ್ಣನ ರಾಜಧಾನಿ. ನರದು ನಾರಾಯಣ ಆಪುನಂಚಿನ ಜ್ಞಾನವನ್ನು ಖಂಡಿತವಾದು ಬಾಬನೇ ಕೊರ್ಪೆರು. ಆರು ಜ್ಞಾನ ಸಾಗರ ಆದುರ್ಲೆರು ಬೇತೆ ಏರೇನು ಜ್ಞಾನ ಸಾಗರ ಪಂದು ಲೆಪ್ಪುಜೆರು. ಭಗವಂತೆ ಜ್ಞಾನ ಸಂಪನ್ನ ರಚಯಿತ ಬೀಜರೂಪ ಆದುರ್ಲೆರು. ಆರೆ ಡ್ರಾಮದ ಜ್ಞಾನವನ್ನು ಪನ್ಪೆರು. ಡ್ರಾಮ ಏಪ ಪ್ರಾರಂಭವಾತುಂಡು ಬೊಕ್ಕ 5 ಬೊಕ್ಕ ಏಪ ಪೂರ್ಣಾಪುಂಡು ಪಂದು ಏರೆಗ್ಲ ತಿಳಿದಿಜ್ಜಿ. ಸತ್ಯಯುಗದ್ದು ಕಲಿಯುಗದ ಅಂತ್ಯ ಮುಟ್ಟಲ ಪ್ರಪಂಚದ ಚರಿತ್ರೆ ಭೂಗೋಳ ಎಂಚ ಪುನರಾವರ್ತನೆ ಆಪುಂಡು. ಇಂದಿನ ಏರ್ಲ ತಿರಿಪದು ಪನ್ಪುಜೆರು. ತಿರಿಪೇರು ಪಂಡಿತ ಅಕುಲು ಏರೋ ತ್ರಿಕಾಲದರ್ಶಿಲ ಅದುಪ್ಪುಡು. ತ್ರಿಕಾಲದರ್ಶಿಲಂತೂ ಓರಿಯನ ಬುಡಿ 2 ಬೇತೆ ಏರ್ಲ ಇಜ್ಜಿ. ಅಕುಲೇನಿಕ್ಲೇನು ತ್ರಿಕಾಲದರ್ಶಿ ಅದು ಮಲ್ಪೆರು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಮಾಸ್ಟರ್ ಜ್ಞಾನಪೂರ್ಣ ಬೊಕ್ಕ ತ್ರಿಕಾಲದರ್ಶಿಯಾದ ಶ್ರೀಕೃಷ್ಣ ಬೊಕ್ಕ ಪರಮಾತ್ಮ ಶಿವನ ಮಹಾನಂತರನು ಸ್ಪಷ್ಟ ಮಲ್ತದು ಘೋರ ಅಂಧಕಾರನು ದೂರ ಮಲ್ಪನ ಸೇವೆ ಮಲ್ಪಡು. 2 ಬಾಬಾ ಎಂಚಿನ ಪ್ರಬಂಧ ಕೊರ್ಪೆರು ಐತ ಮಿತ್ತು ವಿಚಾರ ಸಾಗರ ಮಂಥನ ಮಲ್ಪೊಡು. ಎಂಚ ಬೇತಕ್ಲೆರ್ದು ತಿರ್ಪದು ಪನ್ಪುನಿ. ವರದಾನ ಬುದ್ಧಿದ ಚಮತ್ಕಾರದ ಮುಖಾಂತರ ಆಕಾರಡು ಸಾಕಾರದ ಅನುಭವ ಮಲ್ಪುನಂಚಿನ ದಿಲಾರಾಮ ದಿಲ್ರುಬಾ ಭವ. ಏತೋ ಜೋಕುಲು ಭಲೆ ಪಿರ ಬತ್ತುದುಪ್ಪು ಆಂಡ ಆಕಾರ ರೂಪದ ಮೂಲಕಲ ಸಹ ಸಾಕಾರ ರೂಪದ ಅನುಭವ ಮಲ್ಪವೆರು. ಈ ರೀತಿ ಅನುಭವರ್ದು ಪನ್ಪೆರು ಎಂಕುಲು ಸಾಕಾರಡು ಪಾಲನೆ ಪಡೆತ ಬೊಕ್ಕ ಇತ್ತೆಲ ಪಡೆಯೊಂದುಲ್ಲ. ಆಯ್ನೆರ್ದವರ ಆಕಾರ ರೂಪೊಡ್ದು ಸಾಕಾರ ರೂಪದ ಅನುಭವ ಮಲ್ಪುನವು ಇಂದು ಬುದ್ಧಿದ ಲಗನರ್ದು ಸ್ನೇಹದ ಪ್ರತ್ಯಕ್ಷ ಸ್ವರೂಪ ಆದುಂಡು. ಇಂದು ಸಹ ಬುದ್ಧಿದ ಚಮತ್ಕಾರದ ಪುರಾವೆಯಾದುಂಡು. ಇಂಚಿನ ಜೋಕುಲೆ ದಿಲಾರಾಮ ಬಾಬನ ಕೈತಲ್ದ ದಿಲಾರಾಮನ ದಿಲ್ರುಬಾ ಆದುಲ್ಲೆರು. ಏರ್ನ ಹೃದಯಡು ಸದಾ ಇಂದು ಗೀತೆಯನ್ನು ಪಣಂದುಪ್ಪಡು. ವಾಹ ಮೇರಾ ಬಾಬಾ ವಾಹ. ಸ್ಲೋಗನ್ ತ್ಯಾಗಿ ಆತ್ಮನ ಪ್ರತಿ ಕರ್ಮ ಅತ್ತುಂಡ ಹೆಜ್ಜೆಡು ಸಫಲತೆ ಸಮಾವೇಶ ಆದುಂಡು. ಅಚ್ಚ ಓಂ ಶಾಂತಿ.